ಬಿಟ್ಟರೆ ಒಂದೆರಡು ಜನ ಬಿಟ್ಟರೆ ಏನಾಗಬೇಕು, ಏನು ನಮಗೆ ದೃಶ್ಯದಲ್ಲಿ ಕಾಣ್ತದೆ ಅದ್ಯಾವುದು ಲೋಪ ಇಲ್ಲದ ರೀತಿಯಲ್ಲಿ ಮಾಡಿದ್ದಾರೆ. ಸಾಂಪ್ರದಾಯ ಮತ್ತೆ ದೈವಾರಾಧನೆಯ ಮೂಲ ತತ್ವಕ್ಕೆ ಸರಿಯಾಗಿ ಇಟ್ಟಾಗೆ ಮಾಡಿದ್ದಾರೆ. ಒಳ್ಳೆಯ ಉದ್ದೇಶದಿಂದ, ಒಳ್ಳೆಯ ಉದ್ದೇಶ ಮತ್ತೆ ಒಂದು ಒಳ್ಳೆಯ ಗುರಿ ಇಟ್ಟು ಮಾತ್ರ ಮಾಡಿದ್ದಾರೆ. ಇದೆ, ಖಂಡಿತ ಇದೆ. ಅಲ್ಲಿ ಎಲ್ಲಿಯೂ ನಮಗೆ ನಾವು ಈಗ ಇದನ್ನ ಒಂದು ಸಾಂಸ್ಕೃತಿಕ ಇದು ಏನೇ ಆಗಲಿ ಎಂಬ ಒಂದು ತಾತ್ಸಾರ ಭಾವನೆಯಲ್ಲಿ ಮಾಡಲಿಲ್ಲ. ಅವರಿಗೆಷ್ಟು ಅನುಭವ ಇದೆ, ಅವರಿಗೆ ಯಾರನ್ನು ಮಾತಾಡಿದಾರೋ ಇದ್ದದ್ದನ್ನು ಬಾರಿ ಪ್ರಾಮಾಣಿಕವಾಗಿ ಮಾಡಿ ಮುಗಿಸಿ ಒಂದು ಸಿನಿಮಾ ಗೆದ್ದಿದ್ದಾರೆ. ಆದ್ದರಿಂದಲೇ ದೈವ ಭಾಷೆಯಲ್ಲಿ ಮಾತಿದ್ದಾಗೆ ನಿನ್ನ ಕೈ ನಾಲಗೆ ಗೆದ್ದಿಸಿಕೊಡ್ತೇನೆ ಅಂತ ದೈವ ಹೇಳಿದಾಗೆ ಕೈ ನಾಲಗೆ ಜ್ಞಾನ ಪ್ರಜ್ಞೆ ಮೇಧಗಳು ಎಲ್ಲವನ್ನು ಗೆದ್ದಿಸಿ ಒಂದು ರೀತಿಯ ಭಾವನಾತ್ಮಕ ಅಲ್ಲಿ ದೈವ ಬಲ ಒಂದು ಶಕ್ತಿಯ ಒಂದು ಏನಾದರೂ ಒಂದು ದೃಷ್ಟಿ ಬಿದ್ದಿದೆ ಆ ಕೆಲಸಕ್ಕೆ. ಇದು ಸ್ಪಷ್ಟ ಹೇಳ್ತೀನಿ. ಯಾಕಂದ್ರೆ ರಿಷಬ್ ಶೆಟ್ಟಿ ಅವರ ಒಂದು ನಟನೆ ನೋಡಿದಾಗ ಆ ಸಂದರ್ಭ ಪಂಜುರುಳಿ ದೈವದ ಒಂದು ನಟನೆ ಮಾಡ್ತಾರೆ ಯಾವ ರೀತಿ ಅಂತ ಬಂದಾಗ ತಾವು ಹೇಳಿದಾಗೆ ಸಿರಿಯನ್ನ ಆ ಕಡೆ ಈ ಕಡೆ ಮಾಡೋದು ನಾವು ತಿರಿನ ಅಂಚಿಂಚಿ ಮನ್ಪುಲಕ ದೈವನಲ್ಲಿ ಎಸ್ ಆ ಒಂಜಿ ವಿಚಾರ ಆಯ್ತೊಟ್ಟಿಗೆ ಗುಳಿಗನ ಒಂಜಿ ವಿಚಾರ ಬಂದಾಗ ಆರ್ ಮಲ್ದಿನ ಅಂಚಿನವೆ ಆ ಪೊರಿ ತಿನ್ಪುನ ವಿಚಾರ ಹಿಡಿದು ಬೊಕ್ಕ ಆ ತೂಟೆಡು ಮಲ್ಪುನಂಚಿನ ಆರತಿ ಮಲ್ಪುನಂಚಿನ ವಿಷಯ ಸೂಕ್ಷ್ಮವಾದ ಮಲ್ತೆ ಆವೇಶ ಭಕ್ತದನ ಇಜ್ಜ ಶರೀರೋಡು ಮಾತ್ರ ಸ್ಪಷ್ಟವಾದ ಒಂಜಿ ಕ್ಷಣ ಮನುಷ್ಯನ ಶರೀರ ಪ್ರವೇಶ ಆದ ಉಪ್ಪುಂಡೇ ಪನ್ಪು ನಾವು ಎನ್ನ ಒಂಜಿ ದೈವಾರಾಧನೆದ ಯಾನೊಂಜಿ ಅನುಭವಿ ಅತ್ತು ದೈವದ ಒಂಜಿ ಭಕ್ತಿ ಒಂಜಿ ಕೈ ಎನ್ನ ಆರಾಧನೆ ದ್ರಾವಿಡ ಮೂಲದ ದೈವ ಬುಡ್ದು ಬೇತೆ ಎನ್ನದಾಲ ಎನ್ನ ದೈವ ಬೊಲ್ಪಲಕ್ಕ ದೇವ್ ಯಾನು ತುಯಿನ ಮಟ್ಟಡಿ ಯಾನು ಬಾರಿ ಸೂಕ್ಷ್ಮವಾದ ತೂತೆ ಅವು ಲಕ್ಕುನ ಶರೀರೋಡು ಮೋವಿಡು ಭಾವನೆಡು ಪ್ರತಿಯೊಂಜಿ ವಿಚಾರಡು ಆ್ಯಂಗಲ್ ಇಡ್ತುಲ್ಲ ಒಂಜಿ ಗಲಿಗೆ ಆ ಜನ ಒಂಜಿ ದಿಂತ ಪಿರೋಡು ಆಹ್ವಾನ ಶರೀರೋಡು ಪ್ರವೇಶ ಆದುಪ್ಪೇರ ಅವಕಾಶ ಉಂಟು ಸ್ಪಷ್ಟ ಅವು ಆಯರ ಬಲ್ಲಿಂದ ಬಣ್ಣಲ್ಲ ದಾಲಜ್ಜಿ ದಾಯ ಆಪುಜಿ ಪಂಡ ಇರಿಗೆ ಸಂಧಿ ಪ್ರಾರ್ಥನೆ ಅವು ವಿಷಯದಾದ ಆಪುಂಡ ದೈವಾರಾಧನೆ ಎಂಚಿನ ಅಂತ ಕೇಂಡ ಅಲ್ಪ ಪ್ರಾರ್ಥನೆ ಕೊಡೊಂಜಿರಿಗ ಆ ಒಂಜಿ ಬೋಡಾಪುನಂಚಿನ ಐನ್ ಮಾತ ಪಾರ್ದಾದ ಇರಿಗೆ ಶರೀರೋಡು ಒಂಜಿ ಆ ಸುತ್ತಮುತ್ತ ಈಗ ಬೋಡಾಪುನಂಚಿನ ಬೆತೆ ಬೆತೆ ತಾಸೆ ವಾದ್ಯೋಲ್ ಮಾತ ಬತ್ತಿಪೇಟಿಗೆ ತನ್ನಾತಿಗೆ ಶರೀರೋಡೊಂಜಿ ಸ್ಪರ್ಶ ಅವು ಇರೆಗೆ ಇತ್ತೆ ದಾಯಿಗೆ ದೀಪನೆ ಬಂಡ ಇರಿಗೆ ರಡ್ಡು ವಿಚಾರಗೂ ಬ್ಯಾಂಡ್ ವಾದ್ಯೋಲು ಜಾತ್ರೋಡು ಒಂಜಿತೆ ಮಿಲಿಟರಿಲ ಬ್ಯಾಂಡ್ ಉಂಡು ಅದನ್ನ ಬುಕ್ಕೊಂಜಿ ಎಟ್ಲುಂಟು ದಯಮಾಡ ಈ ತಾಸೆಡ್ ಬಚ್ಚುಜಿರೆ ಇರೆಗೆ ಮ್ಯೂಸಿಕ್ ಬಾತ ಜಾಸ್ತಿ ಆಯ್ನಾತ ಇರೆಗೆ ಶರೀರ ಏಪಲ ಬಚ್ಚೆಲಿಗೆ ಬೊಪ್ಪು ಜಾವೆ ಇರೆಗೆ ಒರದೊರ ಜೋಶ್ ಇರೆಗೆ ಅಂಚೆ ಎಂಚಿನಾನೆ ಆವಾಡು ಆ ಒಂಜಿ ಮಂತನ ಬೇರೆ ಸರಿ ಆತ ಒಂಜಿ ಗಲಿಗೆ ಮಾತ್ರ ಅರ್ನ ಉಲ ಒಂಜಿ ಬಾಡಿಗೆ ಒಂಜಿ ಪಂಜುರ್ಲಿ ಗುಲಿಗೆ ಹೆಂದೆ ಅನ್ಪನೆ ಒಂಜಿ ದೈವಿ ಶಕ್ತಿ ಪ್ರವೇಶ 100% ಆತನ ಆವಡೆ ಐದು ರಡ್ಡು ವಿಚಾರ ಎಂಜಿನ ಪಂಡ ಆದಲ ಅರೇನು ದಾಯ ಗೊತ್ತುಂಡ ಇರೆಗೆ ಅಲ್ಪ ಕೊಲ್ಲುದು ನಿಂಜ ಪಂಡ ಅಕಲು ಐನೊಂಜಿ ಪನ್ಪೆರತ್ತೆ ಸಾಹಿತ್ಯನೊಂಜಿ ಸಾಹಿತ್ಯ ಯಜ್ಞದ ಲೆಕ್ಕತೆ ತೊಂದಿರಕ್ಲಿ ಅಕ್ಲೊಂಜಿ ಬರೇ ಚಿತ್ರಣ ಮಂತದ ಉಪ ಇರಕ್ಲು ಚಿತ್ರಣೊಂಜಿ ಸಾಹಿತ್ಯ ಯಜ್ಞದ ಲೆಕ್ಕತೆ ತೊಂದಿರಿ ಖಂಡಿತ ದೈವ ಒಲಿದನು 100% ಅಕ್ಲೆಗೈನ ಫಲ ತೆಗೆದು ಬೊಕ ಕೊಡೊಂಜಿ ನಮ್ಮ ಆಲೋಚನೆ ಮಾಡ್ಬೋದು ಕೊಡೊಂಜಿ ದೈವದ ಎಂಚಿನ ಪಂಡ ಪರಿಪೂರ್ಣತೆ ಬೊಕ ಇರೆಗೆ ಪೂರ್ಣತೆ ಇತ್ತಿನ ಬುಕ್ ಅಕ್ಲ ಅಂಚಿನ ಇರೆಗೆ ಒಂಜಿ ದೈವದ ಒಂಜಿ ಪೂರ್ಣ ಬೇಲೆ ಧರ್ಮಪ್ಪಡು ಅತನ ಬೇತೊಂಜಿ ಪಡು ಐನು ಪೂರ್ಣ ಮಂತದ ಐನು ಹಿಡಿದಕ್ಕ ಭಾರಿ ಜಾಗ್ರತೆ ಎಲ್ಲ ಪಡು ಕೆಲವು ಸರ್ತಿ ದಯಪಂಡ ಇರೆಗೆ ಆ ಸಂತೃಪ್ತಿ ನಮ್ಮ ಐನು ಕುಡೋರ ಇರೆಗೆ ಯಶಸ್ಸು ಬರೋಡು ಯಶಸ್ಸುದ ಕಿಕ್ ಮಿನಿ ಬತ್ತನ ಚೂರು ಬತ್ತನಂದು ಗೊತ್ತಾಂಡ ಅವೇ ಸ್ಪೀಡ್ ಅವು ತಿರ್ಗದ ಹಾಕೊಂಡು ಒಂದು ಇರೆಗೆ ದೈವಾರಾಧನೆ ಮಾತು ಇರೇನು ಆರಾಧನೆ ಮಂತ ಇರೆಗೆ ದಾದಾಪ್ ನೋಡು ಅವು ಪನ್ಪುನು ನಿಕ್ಕಿ ಯಾನುಲ್ಲ ಇಪ್ಪು ಎಂಕ ಇರೆಗೆ ಎನ್ನ ಶರೀರ ಎನ್ನ ಗುಡಚಾಮುಂಡಿ ದೈವ ಏನನ್ನ ಎಡ್ಡೆ ಮಂತದ ಎನ್ನ ಚೆನ್ನ ಮರ್ಯಾದೆ ಉರ್ತನ ಬಣ್ಣ ಬುಕ್ಕ ದಾನೆ ಅಪ್ಪ ಮಣ್ಣಾಗ ಯಾನ್ ಮರ್ಯಾದೆ ಎನರ್ದ ಆದ ಆಯ್ನೆ ಯಾನತ್ತನೇನು ಎನ್ನ ಪ್ಲಾನ್ ಎನ್ನ ಇಂದು ಬತ್ತಿ ಬೀಟಿಗೆ ದಾದಾಪನ ಬಂಡ ನೆಟ್ಟು ತಿಕ್ಕುನಂಚಿನ ಪ್ರತಿಕೂಲ ಸನ್ನಿವೇಶಲ ಮನುಷ್ಯನು ಪಾಮಾಜಿ ಬತ್ತ ಲೆಕ್ಕ ನೆಲಕ್ಕೆ ಪತ್ತಾದ ಬಣ್ಣ ಇತಿಹಾಸ ಉಂಟು ಇಜ್ಜಿ ಈ ವಿಷಯ ರಿಷಬ್ ಶೆಟ್ಟರ್ಲ ಪಂತೇರು ಎನ್ನ ದಾಲಜ್ಜಿ ಅರೆಗೆ ಎಸತ್ತು ಬರ್ನ ಎಸತ್ತದ ಕಿಕ್ ಬರ್ರೆ ಬಲ್ಲ ನಿಜಿ ಇದನ್ನೇ ಈ ವಿಚಾರ ರಿಷಬ್ ಶೆಟ್ಟರ್ಲ ಪಂತೇರು ಕಥೆಯನ್ನ ಕರೆಕ್ಟಾ ಸರ್ ಸರ್ ನಿಜ ಆರೆಗೆ ಒಂದು ಆನಮಿನಿ ರಿಷಬ್ ಶೆಟ್ಟರ್ಲ ಪಂತ ನಿಂದುವೆ ವಿಚಾರ ಕತೆ ಬರತೀನಿ ಅಂದ್ ಆಡ ಹಿಡಿದು ಬೊಕ್ಕ ಆಯ್ನ ಅಂಚಿನ ಪ್ರೆಸೆಂಟೇಷನ್ ದಾತೊಂಡು ಅವು ದೈವಿ ಇಚ್ಛೆ ಎಂದು ದೈವಿ ಶಕ್ತಿ ಅವು ಆ ಒಂದು ಪೋಯ್ನಿ ಇಂದು ಮಾತೆಲ್ಲ ಬೇತೆಲ್ಲ ಬೇತೆಲ್ಲ ಸಿನಿಮಲ್ ಬೈದ ಆಂಡಗೆ ಆದು ಬೈಜಿ ಓಡಿಬಿಟ್ಟದ ಐಟ್ ದಾಯಕಂದ ಕೇಂದ್ರ ಯಾನ್ ನಮಕ್ ಏನು ಇಂಚ ನಮತ್ ಅಡೆಗೆ ಸಿನಿಮಾನು ತೂದು ಬತ್ತನಾಕಲಿ ಎಂಟು ಒಂಜಿ 2 ಜನ ಯಾನ್ ಎಂಚ ಪಂಡ್ರೆ ತೂಯರೆ ಪೋನಾಗ ಯಾನ್ ತರಕ ಮೇಕ ಮೀತು ಪೋಯಿನೆ ಸರ್ ಎಂಕ್ಲ ದರ್ಶನನಾಗ ಚಪ್ಪಲ್ ದೆತ್ತ ದಯಪಂಡೋದು ಇನ್ನು ಎಂಕಲ್ಟ ಪನ್ನ ಅನುಭವ ಇದು ಬರೋಡುಂದ ಇರಡ ದಾದನ ತೋಜೋಡತ್ತೆ ಕರೆಕ್ಟ್ ನಿಜ ಇರಡ ತೋಜೋಡದೆ ಅಪ್ಪ ತೋಜಿದನ ಅಲ್ಪ ತೋಜಿದನ ಅಲ್ಪ ಕಲೆದಿಂಜಿದನ ಪವರ್ ದಿಂಜಿನ ಪಕ್ಕ ಸಿನಿಮಾನೊಂಜಿ ಸಿನಿಮಾ ಅಂಡಲ್ಲ ಅವು ನಿಜವಾದ ಪಂಜುರ್ಲಿನ ಸೇವೆ ಅಂತ ಮಂತದೇರು ಮಲ್ದೇರು ಬ್ಯೂಟಿಫುಲ್ ಎಕ್ಸ್ಪ್ಲೈನ್ಡ್